ಅಂದ ಮುಕ್ಲ ನನ್ನ ಶುರುವಾತ ಅಲ್ಲ ಪುಂಜು. ನಮಸ್ತೆ ಮೇಡಮ್. ನಮಸ್ತೆ. ಮಾಧವ್ ಅವರು ಪಬ್ಸ್ ಹೇಳಿದ್ದಾರೆ ನಮ್ಮ ಬೇಕರಿಯಿಂದ. ಬಿಸಿ ಉಂಟು. ಎಂತೂ ಸ್ಟಾರ್ಟ್ ಆತಜಿ ನಮ್ಮಲ್ಲ ಒಂಚೂರು ತೂಕನ ತೂಕ ತೂಕ ಮಾಯಾ ಲೋಕ ಇನಿ ಕೋಡೆ ಪುಡುದಿನ ಪುರ್ಕಟ್ ಬಾಲೆಲೆ ನಿಖಿಲ್ ಎದುರು ಜಾದು ಮಲ್ಪರೆ ಬರೋದಿಲ್ಲರಿ. ಜಾದು ಮಾಸ್ಟರ್ ಶಿಷ್ಯೆ ಕಪ್ಪಲ್ ಕಪ್ಪುದ ರಾಜೆ ಪುಣ್ಯದ ಕೊಟ್ರಿಂಗೆ Kunja Chaudhary. Light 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 brightness please. ಅದು ಎಷ್ಟು ಬ್ರೈಟ್ ಮಾಡಿದ್ರು ಅಷ್ಟೇ ಕಾಣುದಾಯ್ತಾ? ಆಬ್ರಕಡಾಬ್ರ. ಚಕ್ಕೆ ಎಂಚ ಹತ್ರಣದ ಜೋಕ್ಲಿಯಾ ಯಾನು ಪುನಾಗೆ? ಓ ಪುನಃ ನೀನಾನು ಪುನಃ ಅಂದ್ರೆ ಎತ್ತಿನ ಹತ್ತು ಪುನಃ ಪಂಡ ಕುಡ ಕುಡ ಕುಡೋರ ಮಲ್ಪೋಡುಂದು ಪಿರಬೋಡನ ಒಂಜಿ ಗಂಟೆ ಕಾಪೋಡು ಅಯ್ಯ ಕುಡ ತಿಂದವಳು ಚನ್ನ. Get up bloody fool. Thank you. Next ನಾನು ಕೂತಿಯಾರಲ್ಲರಿ ಸತ್ಯ ನೈಜ ವಾಸ್ತವ action HBO ETV MTV FTV Z TV D animal channel ನಿಕ್ಲೆಗೆ ಮುಸುಟು ಸೊಟ್ಟು ಪೈನಂಚಿನ ಮಾತು ಜಾದು. ಜಾದು ಕಮಾನ್ ಅಬ್ರಗಡಬಡ. Yes thank you. ಈಗಳ ನಿಮ್ಮ ಹತ್ರ ಎಷ್ಟು ತಗೊಂಡಿದ್ದಾರೆ? 15 ರೂಪಾಯಿ. ನಿನಗೆ 2 ಪ್ಯಾಕೆಟ್ ಬೋಟಿ ತಿನ್ಬೋದಿತ್ತು. ಹೋಗ, ನಂಗೆ ಜಾದು ನೋಡ್ಲಿಕ್ಕೆ ಬಿಡ. ಮಕ್ಕಳೇ ನಿಮ್ಗೆ ಮೊಟ್ಟೆ ಬೇಕಾ? Ready come on. ಮಾಯದ ಕೋರಿಯೇ ಒಂದು ಮಾಯದ ಕೋರಿಯೇ ಮಾಯದ ಕೋರಿಯೇ ಒಂದು ಮಾಯದ ಕೋರಿಯೇ ಇತ್ತಿಂಡ ಜ್ವಾಲಿ ತತ್ತಿಂಡ ಖಾಲಿ ಫೋಕಸ್ ಗಿಲಿಗಿಲಿಯೇ ಬರ್ಲಿ ಬರ್ಲಿ ಕಮಾನ್ ಬರ್ಲಿ ಬರ್ಲಿ ಎಂದ ಖಾಲಿ ಅಜ್ವಲೆ ಸಾವು. ಮಕ್ಕಳೇ ಈ ಪೆರಡೆಗೆ ಪ್ರಾಯ ಆಗಿದೆ. ಈ ಕುಂಜ ಚೌಧರಿ ಹತ್ರ ಹೋಗುವ ಎಷ್ಟು ಮೊಟ್ಟೆ ಇದೆ ನೋಡುವ ಬನ್ನಿ. ಕಮಾನ್. ಮಾಯದ ಕೋರಿಯೇ ಮಾಯದ ಕೋರಿಯೇ ಮಾಯದ ನೋಡಿ ಮಕ್ಕಳೇ ಕಡಕ್ನಾಥ್ ಕುಂಜ ಕೋಳಿಯ ಕಪ್ಪು ಕಪ್ಪು ಮೊಟ್ಟೆ. ರಡ್ಡು ಕೈಟ್ ಪೊತೊಂದಿ ಒಂದು ಮತ ಗ್ಯಾರಂಟಿ ಮಾತ್ರ ಉಷ್ಣ ಪಕ್ಷಿದ ತೆತ್ತಿ. ಚಂದ ಮಾಡಿದ್ರಲ್ಲ. ಚಂದ ಮಾಡ್ಲಿಕ್ಕೆ ಅವ ನಮ್ಮ ನೆರಕರಲ್ಲ. ಅವ ನಮ್ಮ ಬೇಕರಿದೆ ಬ್ರೆಡ್ ತಿಂದು ದೊಡ್ಡದಾದದ್ದು. ನಮ್ಮದು ಅವಂದು ಜಾಲು. ಮುಂದಿನ ಜಾದು ಮಾಯಾ ಪೆಟ್ಟಿಗೆ. ಮಕ್ಕಳೇ ನಾನೊಂದು ವ್ಯಕ್ತಿಯನ್ನು ಮಯಕ ಮಾಡುತ್ತೇನೆ. ಆ ಮಯಕ ಮಾಡುವ ವ್ಯಕ್ತಿ ಯಾರೆಂದು ನೀವೇ ಹೇಳಿ. ಹೆಚ್ಚಮ್ಮನ್ನು ಮಾಯ ಮಾಡುವನ, ನಾಳೆ ರಜೆ ಸಿಗ್ತದೆ. ಹಾ ಸರಿ ಸರಿ. ಮಕ್ಕಳಿಗೆ ಎಂ ಎಚ್ ಬರ್ಬೇಕಂತ ಎಚ್ ಎಂ ಬರ್ಬೇಕಂತ ಆಗುತ್ತಿಲ್ಲ. Clean pass. ಮೊನ್ನೆ ಮಿನಿಸ್ಟರ್ ಅನ್ನು ಮಾಯ ಮಾಡಿದ್ದಾರೆ. 4 ದಿವಸ ಮಿನಿಸ್ಟರ್ ಮನೆಗೆ ಬರ್ಲಿಲ್ಲ. ಇಲ್ಲ ಇಲ್ಲ ನಂಗೆ ಹೆದರಿಕೆ. ಹೆದರ್ಲಿಕ್ಕಿಲ್ಲ. ನೀವು ಹೋಗುವಾಗ ಕೆಕ್ಕಿಲಿದ್ದು ಚೈನ್ ಮತ್ತು ಕೆಬಿದು ಕೆಬಿತ ಜಾಗ್ರತೆ. ಅಲ್ಲೆರಡು ಗಿಡಗಂಟು ಆಗ ಅಲ್ಲಿ ಓ ಓಡಂಚಿ ಕುಂಜು ಪಪ್ಸ ಕಾಸ್ಕೊಂಡ ಹುಂಜು ಕೊಡೆ ಪುದಿ ಪರ್ ಮಾಡಿಲ್ಲ. Yes ready. Hey one come on madam. Madam ಬನ್ನಿ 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 ಬನ್ನಿ. ನಾವೀಗ ಕುರುಬಾಗ್ಲಲ್ಲಿ ಹೋಗ್ಲಿಕ್ಕೆ ಉಂಟು. ಇಲ್ಲ ಇಲ್ಲ ನಾನ್ ಬರುದಿಲ್ಲ. ಯಾಕೆ? ಅವ್ರು ಮ್ಯಾಜಿಕ್ ಮಾಡ್ತೇನೆ ಅಂತ ಹೇಳಿದಾರೆ. ಮ್ಯಾಜಿಕ್ ಅದು ಅದುವೇ ಮ್ಯಾಜಿಕ್. ಇಲ್ಲ ಇಲ್ಲ ನಾನ್ ಬರುದಿಲ್ಲ. ಓ ಬೋ ಈ ಭಯ ಬಿಡುತ್ತೆ ಮಗಳು ಮರ. ಪ್ಲೀಸ್ ಮೇಡಮ್ ನಾನ್ ಬರುದಿಲ್ಲ. ನನಗೆ ಗೊತ್ತುಂಟು ನನ್ನ ಚಿನ್ನ ಎಲ್ಲ ಲಪ್ಪಟಿಸ್ತೀರಿ ಅಂತ. ಮರ್ಯಾದೆ ಹೋಗ್ತದೆ ಮೇಡಮ್. ಬನ್ನಿ ನಾನ್ ಬರುದಿಲ್ಲ. ಪರಲೋಕದಲ್ಲಿರುವ ಓ ನನ್ನ ತಂದೆಯೇ ನನ್ನ ಆಭರಣ ಕಾಪಾಡಿ. ಅವ ನಿಮ್ಮ ನೆರಕರಲ್ವಾ? ನಮ್ಮ ನನ್ನ ಉಂಟು ನನ್ನ ಅಂಕಲ ಊರ್ನ ಪೋಯ್ಮೆ. ಗಂಟಿಗೆ ಕೊಡ್ತೇನೆ ನೋಡು. ಎಂತ ಇದು ಮೀನ ಮಾರ್ಕೆಟ್?